So, hello guys, welcome to the Coastal TULU vlogs. So, ಇನ್ನಿದು ಬೊಕ್ಕ ನಮ್ಮ ಒಂದು ಹೊಸ ಚಾನಲ್ ಸ್ಟಾರ್ಟ್ ಆಗೊಂಡು ಕೋಸ್ಟಲ್ ತುಳು vlogs. ಸೊ ಈ ಚಾನಲ್ ದಾದ ಮಾತ ಉಂಡು ಏರ್ ಮಾತ ಉಲ್ಲೇರು ದಾದ ಮಾತ ವಿಷಯ ನಿಮಗೆ ಪೂರ ಬಂದ್ವೆ ಸದ್ಯಕ್ಕೆ ನಮ್ಮ ಹೋದು ಫ್ರೆಶ್ ಆಗ. ಸೊ ಹೆಲೋ ಗಾಯ್ಸ್, ಸೊ ಇತ್ತು ನಮ್ಮ ತೋಟ ಬೈದ ಸೊ ನಿಕ್ಲಿ ಚಾನಲ್ದ ಬಗ್ಗೆ ಫುಲ್ಲು ಡೀಟೇಲ್ ಪನ್ಕಂದು ಮೂಲ ಇತ್ತು ನಿಕ್ಲಿ ಮೀಟ್ ಆಗೋದಿಲ್ಲ. ಸೊ ನಮ್ಮನ ಚಾನಲ್ ಬರ್ತದೆ ತುಳು ಚಾನಲ್ ಕೋಸ್ಟಲ್ ತುಳು ವ್ಲಾಗ್ಸ್ ಬಂದು. ಸೊ ನಮ್ಮನ ಡೈಲಿ ರುಟೀನ್ ಬೊಕ್ಕ ನಮ್ಮನ ಡೈಲಿ ಏನೇನು ಮಲ್ಪ ಮಾತು ನಿಕ್ಲೆ ತೋಪಾವ. ಸೊ ನಮ್ಮನ ಫುಲ್ ಒಂಜಿ ಡೈಲಿ ರುಟೀನ್ ಏನೇನು ಇಪ್ಪುಡು ಅವು ಮಾತು ನಿಕ್ಲಿ ನಮ್ಮ ವೀಡಿಯೋಸ್ ಪಾಡೊಂದು ಇಪ್ಪುವ. ಬೊಕ್ಕ ನಮ್ಮ ಟ್ರಾವೆಲಿಂಗ್ ಮಲ್ಪುವ, ಜಂಗಲ್ ಎಕ್ಸ್ಪ್ಲೋರಿಂಗ್ ವೀಡಿಯೋಸ್ ಮಲ್ಪುವ, ಆಯ್ತು ಬೊಕ್ಕ ಕ್ಯಾಂಪಿಂಗ್ ವೀಡಿಯೋಸ್ಲ ಮಲ್ಪುವ, ಕುಕ್ಕಿಂಗ್ ಕೆಲವರು ಮಲ್ಪುವ ಪಂಡ್ರಾಪಜಿ ಕುಕ್ಕಿಂಗ್ ವೀಡಿಯೋಸು, ಟ್ರಾವೆಲಿಂಗ್ ವೀಡಿಯೋಸು, ಜಂಗಲ್ ಎಕ್ಸ್ಪ್ಲೋರಿಂಗ್, ಟ್ರಾವೆಲಿಂಗ್ ಆಯ್ತು ಬೊಕ್ಕ ಕಾಡು ತಿರುಗುನ ನಮ್ಮ ಕಾಡು ತಿರುಗುನ ಮರಲು ಜೋರು. ಸೊ ನಮ್ಮ ಆಯ್ನಾದ ಮಸ್ತ್ ಕಾಡು ತಿರುಗುನು. ಸೊ ನಿಕ್ಲಿ ಕಾಡ್ದ ಮಸ್ತ್ ಇಂಟ್ರೆಸ್ಟಿಂಗ್ ವ್ಲಾಗ್ಸ್ ಬರೋದು ಇಪ್ಪುಂಡು. ಸೊ ನಿಕ್ಕಲು ಈ ವಿಡಿಯೋ ನಮ್ಮನ್ನು ಇಂಟ್ರೋ ತೂವೊಂದುಲ್ಲ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸೊ ನೆಕ್ಸ್ಟ್ ವೀಡಿಯೋ ನಿಕ್ಲಿಗೆ ಅದು ಬರೋದು ಇಪ್ಪುಂಡು ಎಡೆಡ್ಡದ. ಸೊ ನಮ್ಮನ ಚಾನಲ್ ನಮ್ಮ 3 ಜನಲ್ಲ, ಯಾನ್, ರಾಹುಲ್, ರಿತಿಕ್. ಸೊ ಎನ್ನ ಬುದ್ಧಾರ್ ಪ್ರತಾಪ್ ಆ್ಯಂಡ್ ರಿಯಲ್ ಎಸ್ಟೇಟ್ ಬಿಸ್ನೆಸ್ ಮಲ್ತೊಂದಿಲ್ಲ, ಎಡಿಟಿಂಗ್ ವರ್ಕ್. ಸೊ ರಿತಿಕ್ ಮೆಕ್ಯಾನಿಕಲ್ ಇಂಜಿನಿಯರಿಂಗ್ ಸ್ಟಡೀಸ್ ಮಲ್ತೊಂದಿಲ್ಲ, ರಾಹುಲ್ ಕಂಪ್ಯೂಟರ್ ಸೈನ್ಸ್ ಇಂಜಿನಿಯರಿಂಗ್ ಮಲ್ತೊಂದಿಲ್ಲ. ಸೊ ಪೂರ 3 ಜನ ಅಕ್ಕನ ಬೇಲಿಡುಲ್ಲ. ಸೊ ನಮಗೆ ಟೈಮ್ ತಿಕ್ಕನಾಗ ಫ್ರೀ ಅನ್ನಾಗ ವೀಡಿಯೋಸ್ ಮಲ್ತು ಪಾಡುವ. ಸೊ ನಿಕ್ಲೆಗ್ಲ ಇಷ್ಟ ಒಂದು ಎನ್ನದು ಎಡೆಡೆ ಇಷ್ಟ ಚಿತ್ತನೇ ವೀಡಿಯೋ ಮಲ್ತು ಪಾಡುವ. ಸೊ ನಮಗೆ ಹೋಪ್ ಉಂಡು ನಿಕ್ಕಲು ಸಪೋರ್ಟ್ ಮಲ್ಪುವರಂದು. ಸೊ ನಮ್ಮ ತುಳುನಾಡ್ದು ಒಂದು ಹೊಸ ಚಾನಲ್ ಸ್ಟಾರ್ಟ್ ಆಗ್ತಾನೆ, ತುಳು ಏನು ಕೋಸ್ಟಲ್ ತುಳು ವ್ಲಾಗ್ಸ್. ಸೊ ಇತ್ತೆ ಕ್ಯಾಮರಾಮ್ಯಾನ್ ನಮ್ಮ ರಿತಿಕ್ ಇಪ್ಪುನು. ಸೊ ರಾಹುಲ್ ಚೂರ್ಪಿದೆ ಇಲ್ಲಿ ನಮ್ಮ ನೆಕ್ಸ್ಟ್ ವೀಡಿಯೋ ನಿಕ್ಲಿ ರಾಹುಲ್ ತಿಕ್ವಿ. ಸೊ ಈ ವಿಡಿಯೋ ತೊಗೊಂಡಿಪ್ಪನಾಗೂ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ, ನಮಗೆ ಸಪೋರ್ಟ್ ಮಲ್ಪಲಿ, ನಮ್ಮನ್ನ ಚಾನಲ್ ಎಡ್ಡೆ ಗ್ರೋತ್ ಆದ ನಮ್ಮನ್ನ ಗೋಲ್ ರೀಚ್ ಅಪ್ಲೇಕ ಮಲ್ಪಲಿ ಅಂತ ಅಂದು ಇತ್ತೆ ನಮ್ಮನ್ನ ಇಂಟ್ರೋ ಎಂಡ್ ಮಾಡ್ತಂದಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್.